ಬೋ ದಾರು ಬೋ ದಾರೊಂದು ಬೋ ಪಂಡರೆ ಬಾಬಾಲ ಕುಮಾರನ ಕುಂದನಂದ ಒತ್ತೊಟ್ಟಿಲೆ ಎತ್ತುಂಬುಲ ಪೋಬೋ ಸತ್ಯ ಓ ನಪ್ರುಡು ದಿಕ್ಕೆ ಮುತ್ತುಣನಂಕ ದಿಸರಿಂಡು ದೇತಂತ್ರಿ ಏವೆ ಪೋಯಿಂದ ಬೋ ಪಂಡರು ನಾರಾಯಣ ಬೋ ಬೋ ಅಕ್ಕೆರೆ ಬೋ ಯಾನು ಬೋ ಬೋ ಸತ್ಯ ಬೋ ನಪ್ರುಡಕ್ಕೆರೆ ಜಲಿಮ ಬೋ ಭೂಮಿಡಿಯ ಒರ್ವರುಡು ಹತ್ತಕ್ಕೆರೆ ಇರುವರುಡು ಹತ್ತು ಮುತ್ತರುಡು ಮುಜೇವೆ ತಂದ ಆಯುಡಕ್ಕೆರೆ ಚಕಿರಿವೆ ಮಲ್ತಕ್ಕೆರೆ ಮುತ್ತರುಡು ಬಾರಿ ಪೊನ್ನು ಕಟ್ಟು ಕೈಯಂಗಿ ಸಗಮಲು ಪೊನ್ನು ಒತ್ತರದ ಮೆರೆಯ ನಾರಾಯಣಯ ಕೆರೆ ಜೆರೆ ಚಾಕಿರಿ ಮಲ್ತ ಜೆರೆಡ್ದು ಬೊಕ್ಕ ಇರೆ ಚಾಕಿರಿ ಮಲ್ತ ಇರೆಡ್ದು ಬೊಕ್ಕ ಇರೆಡನ ಬಾ ಮಲ್ಲ ಕುಮಾರ ಚಾಕಿರಿ ಮಲ್ತೊಂಡಕ್ಕೆರೆ ಇನಿಸೋತ್ಯನ ಪುರ ಜಲಿಮ ಭೂಮಿ ಚತುರ್ದು ಪೋಪಿ ಕಾಲುಡೊಕ್ಕೆರೆ ಇರಬ ಮಲ್ಲ ಕುಮಾರನ ಕುಂದನಂದ ತುಟ್ಟಿಲು ತುಂಬ ರೆಂಕೆ ತರೆ ತಾಡ್ತದಿರಿ ಉಗುಲ ತತ್ತರ ಬತ್ತು ಪೊಂಡೆಕ್ಕೆರೆಂದೇವೆ ಪಂಡೊಲೆ ಮಾವು ದಾರು ನಾರಾಯಣವ ಮಗ ದಾರು ಎಲ್ಲ ದೇವೆ ಯಮಗುಂಡೊಡವ ದಾರು ಕುಮಾರನವ ಕುಂದನಂದವ ತೊಟ್ಟಿಲೆವೆ ಕಟಿದಿನ ಪವ ಅಡ್ಡದವ ನೆಲೆಡೆವೆ ದಾರು ಪವ ಎನ್ನವೋ ಬಂಜಿತವ ಬಯಕೆಗೆ ಪವ ಬಾಯಿದವಗೆ ತಮ್ಮನೋಗವ ದಿನ ಪವ ತೀರವೆ ಉಂಟವ ದರು ಪೋಲದಾರುವ ಕೊಂಡೋದವ ಬಲ್ಲಂದೇವೆ ಪಂಡರದಿರಿ ನಾರಾಯಣವ ದರು ಪವ ಎಲ ದೇವೆ ಯಮ ಗುಡ್ಡಗವ ಪೊಯಲು ನಾರಾಯಣವ ದರು ಕುಮಾರನವ ಕುಂದನಂದವ ತೊಟ್ಟಿಲೆ ಕಟಿದಿನವ ನೆಲೆದವ ಬಲ್ಲಡು ಪವ ಬಯಕೆದವ ತೀರೆಡೆವ ದೆತ್ತೊಂಡಲು ಪವ ಗೆಂದ ತರೆದವ ಪದ್ಮವ ಕಟ್ಟೆದವ ಮುದಿಲಿಗೆ ಪವ ಬತ್ತುಲ ನಾರಾಯಣವ ದಾರವ ತಿರಿ ಕೈ ಇಟ್ಟವ ಕೊರಿಯಲು ನಾರಾಯಣವ ತಿರಿಯವೆ ತಿರೇನವ ದೆತ್ತೆರು ಪವ ನೆರಿಯವೆ ಪತ್ಯರು ನಾರಾಯಣ ಮಗವೋ ದಾರೊಂದು ಲೆತ್ತೆರು ಒಂದೊಂಜೇವೆ ತಿರದವ ಉದರಡಿಯೇವೆ ಕೆನದರು ದಾರೊಂದು ಪಂಡರಂಗೋ ನಾರಾಯಣ ಬೋ ದಾರು ಬೋ ಒಂದು ಬೋ ಅಕಸವೋ ಅರ್ಲಲ್ಲ ಬಟ್ಟೆ ಪೆ ಭೂಮಿಯೇವೆ ಬೆಲಗಲ್ಲ ಬಟ್ಟೆ ಪೆ ಪುಂಡಿದುಲಯೇವೆ ಪುಂಡಿಲ್ಲ ಬಟ್ಟೆ ಪೆ ಸುಯಿಲಿಗೆ ಪಾರಲ್ಲ ಬಟ್ಟೆ ಬೋ ಕನನಿರುವ ಗಡ್ಪಲ್ಲವೋ ಪಟ್ಟೆ ನಿಂಡ ಬೋ ಅಥವಾ ರಗ್ಗೆ ಬಾಲ ಪಟ್ಟೆ ಸಿರೆ ಪಂಡ ಒಂದೇವೆ ದಾರೊಂದು ಪಂಡೆರು ಬೋ ಸತ್ಯ ಮಾಲಕಲ್ಲ ಬೋ ತಿರಿಯ ನಾರಾಯಣ ಬೋ ತಿರಿಯ ರಡ್ಡೇವೆ ಮಡಿಕೆ ಮತ್ತೇರೆ ನಡು ತುಂಡು ಮತ್ತೇರು ಮೇಲೇವೆ ತಿರಂಗನ ಸಿರಿಯ ಕುಮಾರಗೋಂದನಂದ ತೊಟ್ಟಿಲಿಗೆ ಮುಸ್ಕು ಪಾಡಿಯರೆ ಕೀಲು ತಿರಂಗನ ದಾರುಣ ತರ ತಡಿತ ತಿರಿಯೋಗು ಕೊರಿಯರೆ ನಾರಾಯಣ ತರು ತರತಾರ್ಥ ತಿರಿಯೋನು ಮಾಡ್ತೊಂಡಲು ಸತ್ಯ ಮಾಲಕಲ್ಲ ತಿರಿಯೇವೆ ಕುಮಾರಗೋಂದನಂದ ತೊಟ್ಟಿಲೇವೆ ದಾರುಣವು ತರಕೇವೆ ಪತಿರಿಯರು ನಾರಾಯಣ ಬೋ ಬೋ ದಾರು ಬೋ ನನ ಓ ನಮ ಪೋಪುನುಂದು ಪಂಡೆರು ಸತ್ಯ ಓ ನಾಪ್ರುಡು ಜಲಿಮ ಬೋ ಭೂಮಿ ಕಾರ್ಯೇವೆ ಜೆಪ್ಪುಡು ಗೆಂದೇವೆ ಮೇಬುಡು ಪೊತ್ತುದು ಸುಡುದು ಕರಿ ಆವುಡುಂದು ಪಂಡರೆ ಮಾವು ತಿರಿಯ ಸತ್ಯನ ಪ್ರಜಲ ಮಾ ಭೂಮಿಡೇವೆ ಸರಬೋಡಿ ಕಂಡುಡು
ಸಾವಿರ ಮೋಡ್ಯರಿ ಬುಲೆ ವಿದಿನ ಬಾರ ಪಡುವ ಕೆರಡು ಪುಟ್ಟು ಜಲ್ಲೆ ದಡ್ಡೇವೆ ಅವಡು ಕಂಬಲಾಡಿ ಪೂಪಾಡು ಪುದ್ದರೆ ಕಂಬಲಾಡು ಸಾರ ಮುಡಿವೆ ಹರಿಬಾರೆ ಪಾರು ಬುಲೆ ವಿದಿನಡೆಗೆ ನನದ ಪೊಟ್ಟು ಜಲ್ಲ ಅದು ಬುಲೆ ಒಡೊಂದು ಪಂಡಿರೆ ರಾಯಿನ ತಿರಿ ಬಜ್ಜೈದೋ ಟೊಡು ಪಿಂಗಾರ ಉಡೆವರ ಬಲ್ಲಿ ಪಿಂಗಾರ ಉಡೆಂಡಲ ಪೋ ಕೊಲರೋಗ ಬೂರ್ದು ಸಾಲುದೇ ಪೂವುಡು ಪಂಡಿರ ನಾರಾಯಣ ಸಿರಿಗೆ ನೈನೇ ಸಾರೇದ ತೋಟೋಡು ತೆಂಡೆಲು ಬೂರ್ರೆ ಬಲ್ಲಿ ಕೊಂಬು ಬರ್ರೆ ಬಲ್ಲಿ ಕೊಂಬು ಬತ್ತಂಡಲ ತೆಂಡೆಲು ಬೂರ್ರೆ ಬಲ್ಲಿ ತೆಂಡೆಲು ಬೋರ್ನಲ ಕೊರುವ ಐ ಪೋಗುದು ತಾಳ್ದು ಪೋಡುಂದು ಪಂಡಿರೆ ಮಣ್ಣು ಮೋಟಿರು ಪೊನ್ನ ಸಪೋನು ಕೊರಿಯರು ಸತ್ಯನಾ ಪ್ರಜಲ ಭೂಮಿ ಪೊತ್ತುದು ಸುಡುಸು ಕರೆಯಾದು ಪೋವಡಂದು ಪಂಡಿರೆ ನಾರಾಯಣ ದಾರೋ ದಾರೊಂದು ಅನ್ಲೆತ್ತೆರು ನನ್ನ ಬೇರಮು ಕುಡ್ದು ತೋರ್ತೇವೆ ಅಂತಾರೋ ನಮವೋ ಹಿಂದೆ ಪಂಡರ ತುಂಬೋ ತುಂಬತ್ತ ಸಿರಿಯೇ ಪೋನಗ ಪಿರವುಡುದಾರು ಪೋ ಪುನಲು ಪಿರಮೋ ಕುಡ್ದು ತೂನಗ ಸತ್ಯನ ಪ್ರೋಡು ಜಲಮ ಭೂಮಿಡು ಕಾರಿ ಜೆಪ್ಪು ಬೇಬಿಗೆದ್ದೆಮೆ ಒಂದುಲೇ ಸತ್ಯನ ಪ್ರಭೋ ಜಲಮ ಭೂಮಿ ಪುತ್ತದು ಸುಗುಡು ಸುಕಾರಿ ಒಂದು ಒಬ್ಬತ್ತಂಡ ನಾರಾಯಣಯೇ ಓಯ ಕೆರೆ ಓಯೇ ಅಕ್ಕೆರಂದು ಪಂಡುರಂಗೋ ನಾರಾಯಣ ಕೆರೆ ನಮ್ಮ ಸತ್ಯನಪುರದ ಜಲಮ ಭೂಮಿ ಏವೆ ಕಾರ್ಯ ಏವೆ ಜೆತ್ತೆ ಕೆರೆ ಗೆದ್ದೇವೆ ಪುನಃ ಪುರ್ಲು ತುಲೆ ಕೆರೆಂದು ಪಂಡುಲ ಮಾವು ದರು ನಾರಾಯಣ ದಾರೋ ದಾರೊಂದು ಪಂಡಿರೆ ಸಿರಿ ಸತ್ಯನ ಪ್ರಜಲಮ ಭೂಮಿಡ್ದು ಪಿದನೆಲ ಪಿರತು ವಡಂದ ಪಂಡೆನೆ ದಾರೋಯನ ಈ ಪಿರಮು ಕೊರ್ದು ತುಯ್ಯ ಸತ್ಯನ ಪ್ರದೋ ಜಲಮ ಭೂಮಿದ ಇಂಕ ಪಾಪ ಕಟ್ಯ ದೋಸ ಪೊರ್ಜನೆ ದಾರೊಂದು ಪಂಡೆರ ಸಿರಿ ನಾರಾಯಣ ಬೋ ದಾರೋ ಮುಜೆ ಮೋಟು ಪಿರಪ್ಪ ಬತ್ತಿರು ಸಿರಿಯೇ ಸತ್ಯನ ಪ್ರೋಡು ಜಲಿಮ ಭೂಮಿಡು ಅಜ್ಜರ ಬಾಟದ ಮಂಚ ಒಂಜಿ ಊರಿದು ಬರುಡು ಎನ್ನ ಕೋಮರ ಕುಂದನಂದ ತೊಟ್ಟಿಲಿಗಾಟದ ಅಡ್ಡದ ಪಟ್ಟೆ ಒಂಜಿ ಊರಿದು ಬರುಡು ಮುಡ ಇಮಾರಿಕಿದಿಟ್ಟು ಕಾಸಿ ಕಬುಸಿನ ಕರಿಯ ಕದ್ರದ ಗುಂಟ ಒಂಜಿ ಊರಿದು ಬರುಡು ಬೊಕ್ಕದ ಬೋರ ಪುತ್ತದು ಬಸ್ಮಾದು ಪೂವುಡುಂದು ಪಂಡರ ಮಸಿರಿಯೇ ಕಾಸಿಗ ಬುಲ್ತಿನೇ ಸೂಡೋಡು ಪುಟ್ಟಿನೇ ಸೂಟದನ್ನು ಸಿಟ್ಟಿ ಮಗ ಶಂಕರಾಲ್ವೆ ಬೊರಿಯರವ ನಗ ಬೋರಿ ಅದು ಉಂತುಲ ಪೋ ತಪ್ಪರಗಾಟ್ನಾಗ ಪೆತ್ತ ಅದು ಉಂತುಲ ಪೋ ಪುರಿಯಾರೆ ಬತ್ತೆಂಡ ಪೋ ಅಯ್ಯಲ ಬೇರಿ ಕೊಟ್ಟಿದ ನಡೆ ಅಯ್ಯಾಲ ನೆತ್ತಿರು ಕೊಡ್ಲಂದಿರು ಮಣ್ಣು ಮುಟ್ಟಿರು ಪನ್ನ ಸಪ್ಪ ಕುರಿಯರೆ ಸತ್ಯನ ಅಪ್ರೊಡ್ದವೋ ಜರಿ ಬವೋ ಭೂಮಿಡು ಪೋ ಸತ್ಯ ಅವೋ ಮಾಲಕ್ಕಂದವೋ ತಿರಿಯ ಕುಮಾರನವೋ ಕುಂದನಂದವೋ ತೊಟ್ಟಿಲೆವ ತುಮ್ಮ ಒಂಡೆರು ಪವ ಬಾಲ ಪತ್ತ ಒಂಡೆರೆ ತೊಟ್ಟಿಲೆವ ತುಮ್ಮ ಒಂದು ದಿಕ್ಕವ ಮುತ್ತುದವೋ ದಿತ್ತವ ಅರಿದವೋ ಪವ ದೇಸಂತೀರ್ಯವೇ ಪಿದಡಿರೋ ನಾರಾಯಣವೋ ತಿರಿಯವೇ ಪೋದವೋ ಬಡಕಾಯವೇ ಒತ್ತವೋ ಪುಪೆರು ನಾರಾಯಣವೋ ಕೆರೆ ಪೋವೋ ಬಾರಿ ನ್ಯಾಯಕವೇ ಬಡಕಾಯವೇ ರಾಜಂದವ ಪಂಡರ ಕೆರೆ ಪವ ಸಿಟ್ಟಿ ನ್ಯಾಯಕವ ತೆನ್ ಕೈ ರಾಜಂದವ ಪಂಡರ ನಮ್ಮ ಸೆಟ್ಟಿದವ ಪೂಪುನುಂದವೋ ಪಂಡರ ತೆನ್ ಕೈ ರಾಜವೋ ಪತ್ತಗಾಂದವ ಪಂಡರ ಕೆರೆ ಇರು ಈತವೇ ಬಡಕಾಯವೇ ಪೋಪರತೆ ದಾರುವೋ ಸತ್ಯ ಮಲಕಂದವೋ ತಿರೀಡವೋ ಕೆನ್ವರವೋ ನಾರಾಯಣವೋ ಮಗ ಪವೋ ದರುವೋ ಸತ್ಯನ ಪ್ರೋಡೋ ಜಲೀಬವ ಭೂಮಿಡವ ದರೋ ಪವ ಚೆಟ್ಟಿದಿ ನಾಮವ ಪೋಪುನಂಡಲ ಪವ ಸ್ವತಂತ್ರನಂಕೆವೆ ಲವಡು ಸತ್ಯನ ಪ್ರೊಡವ ಜಲಮ ಭೂಮಿಡೇವ ಎನ್ನ ಬಮಲ್ಲವ ಕುಮಾರ್ಯವೇ ಪುಟುನಗ ಪವ
என்னவோ லஜ்ஜரவ ஆர்யவன்னாரவ பிரம்மவல்லவேங்கோபவ ಬಡಕಜವ ಲಂಕೆ ಲೋಕ ನಡಿಕೆವ ಪಂಚಿನೋಪವ ಪಟ್ಟಲ ಪರಕ್ಯವ ಉಂಡೋ ಲೋಕನಾರ್ಧವ ಪಟ್ಟವರಕ್ಯವ ಬುಟುಡೋ ಎನ್ನ ಬಮಲ್ಲವ ಕುಮರಕವ ಪುಟ್ಟಿ ಬಾಲೇಕವ ಸ್ವತಂತ್ರವ ಬಲ್ಪಡೋ ಅಬೆಡ್ದಿ ಬೋಕವ ತೆನ್ ಕೈರಾಜ್ಯವ ಪತ್ತೊಡುಂದವ ಪಂಡೆರು